ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಪೂರ ನಿಕ್ಲೆಗ್ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ಬಂಗುಡೆಲ ಬೂತಾಯಿಲ ಫ್ರೈ ಮಂತೊಂದುಲ್ಲೆ. ಇತ್ತೆ ದುಂಬುರ್ದಾದ್ ಫಸ್ಟ್ಗ್ ನೇನು ಬಂಗುಡೆನ್ ಮಂತೊಂದುಲ್ಲೆ. ಯಾನಿತ್ತೆ ಪಿದಾಯಿ ಮಂತೊಂದುಲ್ಲೆ ಈ ಮೀನುನು. ಅಂಡ ಒಂತೆ ಒಂಜಿ ರಡ್ಡೆ ಬಂಗುಡೆ ಮಲ್ಲದು ಗೊತ್ತೊಂದೆ, ಬೊಕ ಒಂತೆ ಬೂತಾಯಿಲ ಗೊತ್ತೊಂದೆ ಫ್ರೈ ಮನ್ಪೊಡು ನಂದುದಿನಿ. ಬೊಕ ನೇನು ಯಾನ್ ಪಿದಾಯಿ ಮಂತೊಂದುಲ್ಲೆ. ಉಲಾಯಿಲ ಮನ್ಪೊಲಿ, ಅಂಡ ಪಿದಾಯಿ ಮಂತನ ಒಂಥರ ಸೋಕು ಕ್ಲೀನ್ ಕುಲ್ಲು ಕುಲ್ಲುದು ಪೂರ ಈ ಮೀನು ಮಾತ್ರ ಮಸ್ತ್ ಕ್ಲೀನ್ ಮನ್ಪೆರೆ ಆಪುನತೆ. ಐಕ್ ಬೋಡದು ಯಾನ್ ಪಿದಾಯಿ ಮಂತೊಂದುಲ್ಲೆ. ನೇಕೊಂತೆ ಪಾತ್ರೆ ಒಂತೆ ಉಪ್ಪುಳ ಪಾಡ್ದೆ. ಅಂಡ ಶೋಕು ಉಪ್ಪು ಪೊಡಸ್ ಮಾತ ಇತ್ತುಂಡ ಶೋಕು ಕ್ಲೀನ್ ಆದ್ ಪೋಪುಂಡು. ನಮ್ಮ ಫಸ್ಟಿಗೆ ಉಪ್ಪು ಮಾತ ಪಾಡ್ಯಂಡ ಮೀನುಲ ಎಡ್ಡೆ ಉಪ್ಪುಂಡು, ಪನಿ ಗಟ್ಟಿ ಆದ್ ಉಪ್ಪುಂಡು ಮೀನು ಪೂರ. ಐಕ್ ಬೋಡದು ಪಿದಾಯಿ ಕ್ಲೀನ್ ಮಂತೊಂದುಲ್ಲೆ. ಬೊಕ್ಕ ಎಂಚ ಮನ್ಪುನೆ ಪಂಡುದು ತೋಜಾವೆ. ಶೋಕು ದೆಕ್ಕದು ಮಾತ ಕ್ಲೀನ್ ಮಂತುದು ದೀಯೆ. ಬಂಗುಡೆ ಪಿದಾಯಿ ಪೋದು ಮಾತ ದೆಕ್ಕದು ಕೊನೊದು ಬತ್ತೆ. ನೇಕ್ ಪೊರ್ಲು ಗೀರ್ ಪಾಡ್ದೆ ತೂಲೆ, ಇಂಚೆನೆ ಪೊರ್ಲು ದೆಕ್ಕದು ಮಾತ ದೀತೆ. ಬೊಕ್ಕ ಒಂಜಿ ರಡ್ಡ್ ಬಂಗುಡೆ ದೊತ್ತೊಂದೆ, ಒಂತೆ ಬೂತಾಯಿ ದೊತ್ತೊಂದೆ. ಐಲ್ ಅಂಚೆನೆ ಇಂಚೆನೆ ಗೀರ್ ಮಾತ ಪಾಡ್ದು ಶೋಕು ದೆಕ್ಕದು ಮಾತ ದೀತೆ. ಪೊರುಟ್ಲು ಪುಳಿ ಮುಂಚಿ ಖಾರ ಪೂರ ಬೊಯ್ಪುನತೆ ಶೋಕು ಉಪ್ಪು ಪೂರ. ಬೊಕ್ಕ ತೆತ್ತಿಲ ಉಂಡು, ಐಟ್ ಬಂಗುಡೆ ಎಡ್ಲ ಉಂಡು, ಬೂತಾಯಿಲ ಉಂಡು. ಬೊಕ್ಕ ಐಕ್ ಬೋಡಾಪುನಾತ್ ಸಾಮಾನು ದುಂಬೆ ಒಂತೆ ಮುಂಚಿ ಬೊದುಲಿಯರೆ ಪಾಡ್ದೆ, ನೇ ಮಿಕ್ಸಿಡ್ ಪಾಡ್ದೆ ಕಡೆಯರಂದೆ. ಬೊಕ್ಕ ಕುದ್ಯದ ಮುಂಚಿ ಪಾಡ್ದೆ, ಒಂತೆ ಎಡ್ಡೆ ಮುಂಚಿ ಪಾಡ್ದೆ ಐಕ್ ಬೋಡಾಪುನಾತ್. ಬೊಕ್ಕ ಐಕ್ ಬೋಡಾಪುನ ಸಾಮಾನು ಬೆಳ್ಳುಳ್ಳಿ ಒಂಜಿ 5 ಜೇಸಲ್ ಪಾಡ್ದೆ. ಬೊಕ್ಕ ಶುಂಠಿ ಪಾಡ್ದೆ ಐಕ್ ಬೋಡಾಪುನ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂತೆ ಚೂರು. ಬೊಕ್ಕ ಜೀರ್ದಾರಿ ಪಾಡ್ದೆ. ಬೊಕ್ಕ ನೆಸಲ್ ತಪ್ಪು ಉಂಡು ಒಂತೆ, ಅವು ಪರಿಮಳ ಆಪುಂಡು. ಬೊಕ್ಕ ಲಿಂಬೆ ಪುಳಿ ಒಂಜಿ ದೊತ್ತೊಂದೆ. ಬೊಕ್ಕ ಐಕ್ ಬೋಡಾಪುನತ್ತು ಕಾರ್ನ್ಫ್ಲವರ್ ಒಂಜಿ ಒಂತೆ ಒಂಜಿ 2 ಚಮಚದಾತ್ ದೊತ್ತೊಂದೆ. ಬೊಕ್ಕ ಒಂಜಿ 2 ಚಮಚದಾತ್ ಅರಸಿನ ದೊತ್ತೊಂದೆ, ಮಂಜಲ್ದ ಪೊಡಿ. ಬೊಕ್ಕ ಐಕ್ ಬೋಡಾಪುನ ಉಪ್ಪು. ಬೊಕ್ಕ ಎಂಚ ಮನ್ಪುನೆಂದು ತೋಜಾವೆ. ಇತ್ತೆ ಫಸ್ಟ್ಗಾದ್ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ನೈಸ್ ಮನ್ಪೆರೆ ನೇನು ಐಕ್ ಫ್ರೈ ಮನ್ಪೆರೆ ಮುಂಚಿಗು ಪಾಡುವೆ. ಎಡ್ಡೆ ಮುಂಚಿಲ್ನ ಐಕ್ಕೆ ಪಾಡುವೆ, ಪೂರ ಪಾಡುವೆ ನೇಕೆ. ಬೊಕ್ಕ ಕುಡ ಐಕ್ ಇಂದುಲ ಪಾಡುವೆ, ಕೊತ್ತಂಬರಿದ ಸೊಪ್ಪುಲ ಪಾಡುವೆ ನೇಕ್. ಬೊಕ್ಕ ಶುಂಠಿ ಪಾಡುವೆ, ಬೊಕ್ಕ ಬೆಳ್ಳುಳ್ಳಿಲ ಪಾಡುವೆ. ಐಕ್ಕೆ ಪಾಡ್ನ ಎಡ್ಡೆ ಪರಿಮಳ ಆಪುಂಡು, ತಿನಿಯರೆ ಮಾತ ನಂಗೆ ಬಾರಿ ಟೇಸ್ಟ್ ಆಪುಂಡು. ಇತ್ತೆ ಜೀರ್ದಾರಿಲ್ನ ಐಕ್ಕೆ ಪಾಡುವೆ. ಒಂಜಿ 2 ಜೀರ್ದಾರಿ ಪಾಡ್ನಲ ಎಡ್ಡೆನೆ, ಜೀವಗ್ಲ ಎಡ್ಡೆ ಆತೆ ಜೀರ್ದಾರಿ. ಅಂಚ ಕಾಯ್ತುನ ಮೀನ್ಗು ಜೀರ್ದಾರಿ ಪಾಡ್ನ ಮಸ್ತ್ ಎಡ್ಡೆ ಆಪುಂಡು. ಬೊಕ್ಕ ನೇಕ್ ಅರಸಿನಲ ನೇಕೆ ಪಾಡುವೆ 2 ಚಮಚದ ಇತ್ತುನ. ಬೊಕ್ಕ ಲಿಂಬೆ ಪುಳಿಲ ಉಪ್ಪು ಕಾರ್ನ್ಫ್ಲವರ್ ಮಾತ ಬೊಕ್ಕ ನೇಕೆ ಇಂದು ಮಂತುನ ಆಂಡ್. ಮೀನು ಇಂದು ಮನ್ಪುನಾಗ ಪಾಡ್ನ ಆಂಡ್. ನೇಕ್ ಒಂತೆ ನೀರ್ಲ ಮೈಪು ಒಂಜಿ ಚೂರು. ಇತ್ತೆ ನೈಸ್ ಆಂಡ್, ಕಡೆದು ಮಾತ ಆಂಡ್ ತೂಲೆ, ಬಾರಿ ಶೋಕು ನೈಸ್ ಆತುಂಡು. ಬೊಕ್ಕ ಪರಿಮಳಲ ಬರ್ಪುಂಡು, ಜೀರ್ದರ್ತ ಶುಂಠಿ ಬೆಳ್ಳುಳ್ಳಿ ಮಾತ ಪಾಡ್ದೆ ಅವು ಬಾರಿ ಶೋಕು ಪರಿಮಳ ಬರೊಂದುಂಡು. ಶೋಕು ಒಂಜೇ ಲಕ್ಕ ನಂಗೆ ಏತ್ ಬೋಡ ಆತು ಇಂದು ಮಂತ್ ನಾಂಡ್. ಉಪ್ಪು ಮಾತ ಪಾಡ್ನಾಂಡ್ ಐಕ್ ಹೆಚ್ಚ ಪಾಡ್ಯರೆ ಪೋಚಿ, ಉಪ್ಪು ಮಾತ ಅಂದಾಜಿ ಪಾಡ್ಲೆ. ಪೂರ నేను ಪೂರ ಪಾಡ್ವೆ ಮಾತ ವೇಸ್ಟ್ ಮನ್ಪುನ ಬೊರ್ಚಿ, ಪೂರ ಅರೆಟ್ಲ ಶೋಕು ಪೂರ ಪಾಡ್ಯೆ ಪಾಡ್ಯೆ. ನನೆತ್ತೆ ನೇಟ್ ಕಾರ್ನ್ಫ್ಲವರ್ ಅವುಲ ಪಾಡ್ವೆ ಐಕ್ಕೆ ಐಕ್ಕೆ ಪೂರ ಪಾಡ್ಯೆ. ಮತ್ತು ಉಪ್ಪುಲ ಪಾಡೊಂದುಲ್ಲ ಐಕ್ಕೆ. ಐಕ್ ಬೋಡಪ್ಪನತ್ತು ಉಪ್ಪುಲ ಪಾಡ್ದೆ, ಉಪ್ಪುದ ಪೊಡಿಯೇ ಪಾಡ್ಯೆ. ಕಲ್ಲಂಡ ಕರಗು ಜೊತೆ ಐಕ್ ಉಪ್ಪುದ ಪೊಡಿಯೇ ಪಾಡ್ಯೆ. ಬೊಕ್ಕ ಐಕ್ ಲಿಂಬೆದ ಪುಳಿಲ ಪುಂಟೆ ಪುಂಟೊಂದುಲ್ಲೆ. ಒಂಜಿ ಒಂಜಿ ಭಾಗ ಪುಂಟುನಲ ಯಾವುಂಡು. ಬೊಕ್ಕ ಒಂತೆ ಒಂಜಿಲ ಪುಂಟೊಲಿ, ಒಂಜಿ ಪುಂಟುನ ಮಸ್ತ್ ಟೇಸ್ಟ್ ಆಪುಂಡು. ಲಿಂಬೆಲಿ ಪುಂಟುನ ಮಸ್ತ್ ಟೇಸ್ಟ್ ಆಪುಂಡು ಒಂಜಿ ಲಿಂಬೆ ಪುಳಿ ಪುಂಟುಂಡ ಮೀನುಗೆ. ಬೊಕ್ಕ ಒಂತೆ ನೆಸಲ್ದ ತಪ್ಪುಲ ಒಂಜಿ 2 ನೇತ ಪಾಡುವೆ, ಪರಿಮಳ ಆಪುಂಡು ಅವುಲ ಪಾಡ್ಂಡ. ನಮ್ಮ ಕಾಯ್ಪುನಗನೆ ದುಂಬೆ ಇಂಚ ಮುರಿತು ದೀನಗನೆ ಪಾಡೊಡು ನೆಸಲ್ ತಪ್ಪುಲ. ಪೊರ್ಲುಂದು ಮಂತೆಂದು ಕಡೆತ್ತ್ ನೀರು ಮಸ್ತ್ ಮೈಪೆರೆ ಪೋಚಿ, ಮಸ್ತ್ ಮೈತುನ ನೀರಾಂಡ ಆಂಡ್ ಉಂದು ಅಂದಾಜಿ ಆತುಂಡು. ನೀರು ಪೂರ ಪಾಡ್ದನ ಪೂರ ಒಂಜೇ ಲೆಕ್ಕ ಆತುಂಡು. ಉಪ್ಪು ಮತ್ತು ಒಂಜೇ ಲೆಕ್ಕ ಉಂದು ಮಂಜಲ್ದ ಪೊಡಿಲ ಪೂರ ಪಾಡ್ದ್ ಕಡೆನಗನೆ. ನಾಡತ್ತೆ ಚ ಈ ಬಂಗುಡೆ ಒಂಜಿ ದತ್ತೊಂದೆ ಇಂಚ ತೋಲೆ ಇಂಚ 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 ಮನ್ಪುನೆ ಇಂಚ ಕೊನತ್ತದು ಇಂಚ ಪೂರ ಒಂಜೇ ಲಕ್ಕ ತೋಲೆ ಮೇಕ್ ಪೂರ ಗೀರು ಪಾಡ್ದೆ ಐಕ್ ಶೋಕಾದ್ ಪುಳಿ ಖಾರ ಉಪ್ಪು ಪೂರ ಒಂಜೇ ಲಕ್ಕ ಒಯ್ಪುಂಡು ಉಲಾಯಿಗ್ಲ ಪಾಡ್ದೆ ಇಂಚ ದೀಪ ತೋಲೆ ಮೇಕಲ ಅಂಚೆನೆ ಒಂಜೇ ಲಕ್ಕ ಉಲಾಯಿಗ್ಲ ಮುಟ್ಟೆಗ್ಲ ಮುಟ್ಟೆದ ಪೂರ ದೇಯಿದೆ ಖಾಲಿ ಅರು ಮುಟ್ಟೆ ಮಾತ್ರ ದೀತೀನಿ. ಪೊರ್ಲು ತಾಗಂಡ ಸೋಕು ಪತ್ತದು ಉಂತುಂಡು ಅರೆಪ್ಪು ಪೂರ ಸೋಕು. ಬೂತಾಯಿ ಲಂಚ ಶೋಕುಂದು ಮಂತದು ಒಂಜೇ ಲಕ್ಕಂದು ಮಂತದು ನಮ್ಮ ಒಂಜಿ ಅರ್ಧ ಗಂಟೆ ಅಂಡಲ ದಿಯೋಡು ಅರ್ಧ ಗಂಟೆ ಆಯ್ದಿನ ಒಂತೆ ಅಂಡಲ ಉಪ್ಪು ಪುಳಿ ಖಾರ ಮಾತ ಒಯ್ಪರೆ ಒಂತೆ ಬರ್ತಾಂಡಲ ದಿಯೋಡು ಶೋಕು ಒಯ್ಪುಡು ಶೋಕು ಉಪ್ಪು ಪೂರ. ಬೊಕ್ಕ ಐತ ತೆತ್ತಿಲ್ ನೈಕೆ ಪಾಡುವೆ ಕಾಯರ್ನಿ ಶೋಕುಂದು ಹಾಕೊಂಡು ತೆತ್ತಿನ ಐಕೆ ಪಾಡೊಂದಿಲ್ಲ ಒಂಜಿ ಸೈಡ್ಗೆ ಪಾಡೊಂದಿಲ್ಲ ತೆತ್ತಿನ ತೆತ್ತಿಲ ಇಲ್ಲೇ ಜೋಕ್ಲೆ ಮಾತ್ರ ಇಷ್ಟ ಆಪುನತೆ ಕಾಯ್ತದ ಕೊರ್ನ ಮಾತ್ರ ತಿನಿಯರೆ ಇಷ್ಟ ಆಪುಂಡು. ಸ್ಟವ್ ಇತ್ತೆ ವಾನ್ ಮಂತೊಂದುಲ್ಲೆ ಪತ್ತೊಂದುಲ್ಲೆ ಇತ್ತೆ ಹೀಗೆ ಒಂದು ದೀಪ ಬನಲ ದೀಯೆ ಮೀನು ಕಾಯರಿಂದ ಎಣ್ಣೆ ಮೈತದೆ ತಾರೆದ ಎಣ್ಣೆನೆಂದು ಬೇತೆ ಓವುಲ ಎಣ್ಣೆ ಅತ್ತು ತಾರೆದ ಎಣ್ಣೆಡ್ ಮಸ್ತ್ ಪರಿಮಳ ಆಪುನತೆ ಐಕ್ ತಾರೆದ ಎಣ್ಣೆನೆ ಪಾಡ್ದೆ ಬೊಕ್ಕ ದಿಂಜ ನಮ ಎಣ್ಣೆ ಮೀನು ಫ್ರೈ ಮನ್ಪುನಗ ಬಣಲೆ ಮೈಪೆರೆ ಬಲ್ಲಿ ಒಂತೆ ಮೈಪೊಡು ಬೊಕ್ಕ ಇದನ್ನೇ ವೇಸ್ಟ್ ಆಪುನತೆ ಆ ಎಣ್ಣೆ ಮೀನು ಕಾಯ್ತನ ಬೊಕ್ಕ ಬೇತೆ ಮಾತ ಕಾಯ್ತನಂಡ ದಾಲ ಆಪುಜಿ ಮೀನು ಕಾಯ್ತನ ಬೊಕ್ಕ ದಿಯೆರೆ ಆಪುಜಿ ನಂಕ್ ಐಕ್ ಬಾಡದು ಒಂತೆ ಎಣ್ಣೆ ಪಾಡ್ದೆ ಬೊಕ್ಕ ಬೋಡಣ್ಣೆ ನಂಕ್ ಪಿರವರ ಕಾಯಿಪುನಗ ಪಿರ ಪಾಡೊಲಿ ಇತ್ತೆ ಎಣ್ಣೆ ಕಾಯಡು ಸೋಕು ಕಾಯಡು ಬೊಕ್ಕ ಮೀನು ಪಾಡುವೆ. ಇತ್ತೆ ಮೀನುಗು ಪುಳಿ ಮುಂಚಿ ಉಪ್ಪು ಪೂರ ಶೋಕು ಒಯ್ತುದುಲು ಬಾರಿ ಶೋಕು ಒಯ್ತುದುಲು ಎಣ್ಣೆಲ ನನ್ನ ಕಾಯೊಂದು ಬತ್ತಲು ಎಣ್ಣೆಲ ತೂಲೆ ಶೋಕು ಒಯ್ತುದುಲು ಪಿಂಚಣಿ ಮಂತದು ಪಾಡುವೆ ನೀಕು. ಪಾಡುವೆ ನನ್ನ ಕುಡೊಂಜಿ ಮೀನನ್ನ ಪಾಡುವೆ ಮೀನು ಪಾಡುವೆ ಬೋಡನ್ನು ಮೇಲಿಗೆ ಅರೆಪ್ಪುಲ ಪಾಡು ಉಂಟು ಅರೆಪ್ಪು ಉಂಡತೆ ಅವು ಮೇಲಿಗೆ ಎಂತ ಮನ್ಪೊಲಿ ಸೋಪು ಸೋಪು ಕಾಯದು ಬೊಕ್ಕಾಡಿ ಇತ್ತೆ ಮೀನ್ನ ಕಾಯೊಂದು ಬತ್ತದು నేను ಇತ್ತೆ ಕುಡರ ಮಗುತ್ತದು ಪಾಡುವೆ ನಾನು ಇಂಚ ಮಗುತ್ತದು ಪಾಡುವೆ ಮೀನು ಸೋಪು ಕಾಯ್ದು ಒಂದೇ ಲಕ್ಕ ಸೋಪು ಮೇಲ್ ಅದಿ ಕಾಯ್ದು ನನ ಅವು ಕಾಯದು ಅಂಚ ಸೋಪು ಕಾಯ ಅದಿ ನೋಡಿ ಮಂತ ಬಂಗುಡೆ ಬೂತಾಯಿ ಫ್ರೈ ಆಂಡ್ ರೆಡಿ ಆತುಂಡು ಇತ್ತೆ ತೂಲೆ ರೆಡಿ ಆತುಂಡು ಒಂದು ಮಸ್ತ್ ರೋಸ್ಟ್ ಆತುಂಡು ಒಂದು ಕೊತ್ತಂಬರಿ ಸೊಪ್ಪು ಬೇ ಸೊಪ್ಪು ಪೂರ ಪಾಡ್ದಿರತ್ತೆ ಅಂಚ ಮಸ್ತ್ ರೋಸ್ಟ್ ಆತುಂಡು ಐಕ್ ನನ ಯಾನ್ ಮಂತ್ರಂಚಿನ ಬೂತಾಯಿ ಫ್ರೈಲ ಬಂಗುಡೆ ಫ್ರೈಲ ನಿಕ್ಲೆಗ್ ಇಷ್ಟ ಆಂಡ ಶೇರ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ.